ಸರಸ್ವತಿ ಸುಗಿತೊಂದು ತುಳು ಅಪ್ಪನ ಮಟ್ಟೆಯಲ್ಲಿ ಈ ಒಂಜಿ ಜನಪದ ತುಳು ಕೃತಿನ ಅರ್ಪಣೆ ಮಂತೊಂದುಲ್ಲೆ ನಮ್ಮ ಇನ್ನಿತ ಲೇಸಿಗ್ ಸಮೇತ ಗುರುಕಾರ್ಯರಾದ ಶ್ರೀನಿವಾಸ ವಿಶ್ವವಿದ್ಯಾನಿಲಯ ಮುಕ್ಕದ ಪ್ರೊಫೆಸರ್ MS ಕೋಟ್ಯಾನ್ ಉಳ್ಳೇದು ಆರೇನು ಅರ್ತಿ ಕೃತಿ ಅಂಚೆನೆ ನಮ್ಮ ಸೂರ್ಯಚಂದ್ರ ಸಿರಿ ಬೂಕನು ಬಿಡುಗಡೆ ಮಾಡ್ತಾರೆ ಉಳ್ಳೇದು ರಾಣಿ ಹಬ್ಬಕ ತುಳು ಅಧ್ಯಯನ ಕೇಂದ್ರ ಬಂಟ್ವಾಳದ ಸ್ಥಾಪಕ ಗುರುಕಾರ್ಯರು ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಅರೇನು ಈ ಕಾರ್ಯಕ್ರಮ ಅಂಚೆನೆ ನಮ್ಮ ಕುಡ್ಲ ಚಾನಲ್ದ ನಿರ್ದೇಶಕರು ಸುರೇಶ್ ಬಿ ಕರ್ಕೇರ ಈ ಹೆಸರು ಅರೇನು ವಿನ್ಯರಾದಲ್ಲಿ ಇದೆ ವೈದ್ಯರು ಅರೇನು ಅಂಚೆನೆ ಪ್ರಗತಿಪರ ಕೃಷಿಕರು ಅಂಚೆನೆ ನಾರಾಯಣ ಗುರು ಯುವ ವೇದಿಕೆದ ಸಲಹಾ ನಿರ್ದೇಶಕರು ನಿಲಯ ಮಾಗರಿ ಅರೇನು ಈ ಕಾರ್ಯಕ್ರಮವು ಪಂಚನಾರಾಯಣ ಶ್ರೀಯುತ ರಘುನಾಥ್ ಬರ್ಕಡಿಲ್ಲ ಎತ್ಕೊಂಡಲ್ಲ ಇನಿ ಮುಖ್ಯವಾದ ಆರು ಬರಿತಿನ ಆ ಬುಕ್ಕದ ಬುಡುಗಡೆ ಆ ಬುಡುಗಡೆ ಲೇಸನ್ ನಮ್ಮ ತುಳುನಾಡದ ಪೆರ್ಮೆ ಅನ್ಕೊಂಡು ಅಂಡ್ ತುಳುನಾಡಿಂದ ಬಂದ ಈಗ ಆ ಪುದರ್ಗ್ ಪೆರ್ಮೆ ಬಂದು ಅವು ತುಕಾರಾಮ್ ಪೂಜಾರ್ ಇಡೀ ನಮ್ಮ ತುಳುತ ಸಂಪತ್ತಿನೇನು ಒಂಜಿ ಕಡೆ ಸೇರಾದ ಮಲ್ತಿನ ರಾಣಿ ಹಬ್ಬಕ್ಕನ ಪುದರ್ದಿನಲ್ಲ ಇಡೀ ತುಳುನಾಡದೇನು ಒಂಜಿ ಕಡೆ ಸೇರದಿನಂತಿನ ಒಂಜಿ ಆ ಮಲ್ಲ ಸೊತ್ತು ನಮ್ಮ ತುಕಾರಾಮ್ ಪೂಜಾರು ಅದನ್ನ ಕೈಟಿನಿ ಒಂಜಿ ಬುಕ್ ಬಿಡುಗಡೆ ಆಗುವುದು ಕೇಳು ಬಾರಿ ಸಂತೋಷದ ಕೆಲಸ ನಮ್ಮೆಲ್ಲರೂ ನಡಪದು ಪಂಡ ಈ ಸೂರ್ಯಚಂದ್ರ ಸಿರಿ ಬಂಪನ ತುಳುತ ಕಥೆತ ಕೋಪೆದ ಅನಾವರಣ ಬಿಡುಗಡೆ ಲೋಕಾರ್ಪಣೆ ಈ ಸಂದರ್ಭ ಯಾನ ಬಹುಶಃ ಕಥೆಯನ್ನು ಓದುತ್ತುಜಿ ಅಂಡ ತೂತೆ ಒಕ್ಕ ನೆತ್ತ ಮಾಹಿತಿ ಪೂರ ನಮ್ಮ ರಘುನಾಥ್ ವರ್ಕಾಡಿ ಕೊಡ್ದಿದ್ದೆ ಮುಖ್ಯವಾದ ನೆಟ್ಟು ಮುಪ್ಪ ಕತೆ ಕುಲುಲ್ಲ ಆ ಮುಪ್ಪ ಕತೆತ್ತ ಜೋಡಣೆ ಒಕ್ಕ ಪುಸ್ತಕ ನಿಕ್ಲೆತ್ತು ಓದುಲ್ಲರು ಏತು ಪೊರ್ಲುಡೆಯ ಒಂಜಿ ರೂಪ ಪಡೆಯುತ್ತದೆ ಮುಖ್ಯವಾದ ನಮ್ಮ ಆಕೃತಿ ಪ್ರಿಂಟರ್ಸ್ ಕಲ್ಲೂರು ನಾಗೇಶ್ವರ ಕೈ ಪಡೆಯರ್ ದಾಟ ಒವೇ ಒಂಜಿ ಪುಸ್ತಕ ಒಂಜಿ ರೂಪ ಕೊರ್ಪುನ ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ರಾಜ್ಯದಾದ್ಯಂತ ಅದನ್ನ ಈ ಒಂಜಿ ಕೆಲಸದ ಬಗ್ಗೆ ನಾನು ಅವು ಹೆಚ್ಚಿನ ಪಡಿ ಆಗಿದೆ ನೇರವಾದ ಮುಪ್ಪ ಪುದರ್ಡ್ ಒಂಜಿ ಕಾಕತಾಳೀಯವಾದ ಅನ್ನ ಆರೊಂಜಿ ಹೆಚ್ಚಿನ ಮುಪ್ಪ ಪುದರ್ ಕತೆತ್ತ ಕೋಪೇಡ್ ಸತ್ಯದ ಬಿದೆ ಅಧಿಕಾರೇ ಸುರೂತವು ಅದೇ ರೀತಿ ಸೂರ್ಯಚಂದ್ರ ಸಿರಿ ಕಡೆತವು ಸುರೂತ ಬೊಕ ಕಡೆತ ರಟ್ಟೆತ್ತ ವಿಚಾರ ಮಾತಿರೇಂಡ ಪೂರ ಒಂಜಿ ಕುಡುಗು ಬತ್ತಿಲೆ ಕಾಕೊಂಡು ಮಾಡ್ತದ್ದು ಪಂಡೊಂದು ಸುರೂತ ಅದು ಆ ಸತ್ಯದ ಬಿದೆ ಅಧಿಕಾರ ಎಂದು ಬರೆದಿರತ್ತ ಬಹುಶಃ ಇನಿ ಹೆಚ್ಚಿನಕ್ಲೆಗ್ ಅರಿಬಾರದ ಪೊಲಬು ವಾಹನ ಮನೆ ಬಲಿಕೊಂಡು ವಾಹನ ಮನೆ ಬಾರಬಹುದು ಅರಿಯಾಕೊಂಡು ಎಂತ ವಿಚಾರನೇ ನಮ್ಮ ಯುವ ಪೀಳಿಗೆ ಗೊತ್ತುಪರ ಸಾಧ್ಯ ಇಜ್ಜಿ ತಪ್ಪಕ್ಕೆ ಕಾರಣ ಉಂಟು ಕಾಲಡು ಸರಿಯಾದ ನಮ್ಮ ಒಂದೊಂದು ಬೋರ್ಡು ಬರ್ಪುನವು ಅನಿವಾರ್ಯ ಅಂಡ ಒಂಜಿ ಕಾಲಡು ಅವೇ ಒಂಜಿ ಕೃಷಿ ಬದುಕು ನಮ್ಮ ಒಂಜಿ ನಿತ್ಯದ ಒಂಜಿ ಕಾಯ ಆದಿತ್ತದೆ ನಿತ್ಯದ ಕೆಲಸ ಆದಿತ್ತದೆ ಐಟೇ ನಮ್ಮ ಬರ್ಬೋದಿತ್ತ ಅಂಡ ಇನಿ ನಮ್ಮ ಬಹುಶಃ ಕೃಷಿ ಬದುಕದ ಒಂಜಿ ಪೂರ ಬೈದ ಅವು ಹೆಚ್ಚಿನ ಪಡ ಅಂಡ ಈ ಒಂಜಿ ಅಧಿಕಾರ ಬಿದೆತ ಬಗ್ಗೆ ನೆನು ತೂನಗ ಆಶ್ಚರ್ಯ ಬೊಕ ಸಂತೋಷ ದಾಯ ಬಂದಾಗ ಆ ಅಧಿಕಾರ ಅರಿತ ಬಗ್ಗೆ ಬಾರದ ಬಗ್ಗೆ ನಮ್ಮ ತುಳುನಾಡು ಉಪ್ಪುನಂಚಿನ ನಂಬಿಕೆಲು ಐನ ಬಗ್ಗೆ ಉಪ್ಪುನಂಚಿನ ಒಂಜಿ ಆರಾಧನಾ ಭಾವ ಬಹುಶಃ ಹೆಚ್ಚಿನಕ್ಲೆ ಗೊತ್ತುಪಂದು ಅಂತ ಎನ್ನ ಅಭಿಪ್ರಾಯ ಏನು ಒಪ್ಪನಮ್ರ ನೀಚ ಗಾದೆದ ಬಗ್ಗೆ ಕೇಳಿನಾಗ ಒಂಜಿ ಗಾದೆ ಸತ್ಯದ ಬಿದೆ ಅಧಿಕಾರನ ಎಣೆಲ್ಡು ಬಿತ್ತುಂಡಲ್ಲ ಆಯ ಆಪನೆ ಸುಗ್ಗಿಡೆ ತತ್ತದ ಒಂಜಿ ವೇಳೆ ಎಣೆಲ್ಡು ನಮ್ಮ ಈ ಅಧಿಕಾರ ಬಿದೇನು ಬಿದ್ದಂಡಲ್ಲ ಆಯ ಆಪನೆ ಸುಗ್ಗಿಡೆ ಬೊಕ್ಕೊಂಜಿ ಅವೇ ರೀತಿದ ಪಾತ್ರ ಅಧಿಕಾರ ಅರಿತ ನುಪ್ಪುಲ ಕೌತ್ಯದ ಕಜಿಪುಲ ಒಡಿನಾಯಕ ಈ ಲೋಕದ ನೀರು ಸಂದಾಯ ಆನಂದ ಲೆಕ್ಕ ಬಂದ ಇದು ಮಾರೀತಿಡ್ಲ ಆರೋಗ್ಯಕ್ಕೆ ಹಾಳತ್ತು ಇದು ಪಲ್ಪನ ಒಂದು ಆಶಯ ಆಯ್ತುಂಟು ಅಧಿಕಾರ ಅರಿಲ್ಲ ಅಧಿಕಾರ ಅರಿತ ನುಪ್ಪುಲ ಈ ತೌತದ ಕಜಿಪುಲ
ಸೊ ಈ ಇನಿ ನಮ್ಮ ತುಳುನಾಡದ ದೇವಸ್ಥಾನದ ಕೊಡಿಮರದ ವಿಚಾರ ಬಂದಾಗ ಕೊಡಿಮರಟ್ಟುಲ ನಮ್ಮ ತೆರಾವನ ಅಂಚಿನ ಒಂಜಿ ಬಿದೆ ಬಂದಾಗ ಅಧಿಕಾರ ಅಂಚ ಅದಕ್ಕೂನಾಗ ಆ ಒಂಜಿ ಅಧಿಕಾರ ಬಿದೆಕ್ ವಾನಮನೆದ ಒಂಜಿ ಪ್ರಾಶಸ್ತ್ಯ ಅಥವಾ ಒಂಜಿ ಮಾನ ಸನ್ಮಾನ ಈ ಒಂಜಿ ತುಳು ನೆಲಟ್ ಕೃಷಿ ಬದುಕದ ಕೊರತೆರು ಪನ್ಪಣೆ ನಮ್ಮ ಅರ್ಥ ಮಾಡುತ್ತೇವೆ. ಅವೇ ರೀತಿ ಕಡೆತ ಒಂಜಿ ಕತೆ ತುಳುನಾಡ ಹೆಚ್ಚಿನವು ನಮ್ಮ ಸೂರ್ಯ ಚಂದ್ರ ಸಿರಿ ಸೂರ್ಯಲ ನಮ್ಮದೊತ್ತುಡು ಈ ತೂತ ಚಂದ್ರಲ್ಲ ನಂಗೆ ಗೊತ್ತುಂಡು ಸಿರಿ ಬಂದ ತುಳುನಾಡದ ಈ ಮಣ್ಣದ ಒಂಜಿ ಪತಿವ್ರತೆ ಪೊಣ್ಣನ ಕತೆ ಬಹುಶಃ ಇನಿ ಜಗತ್ತದಾದ್ಯಂತ ಪುದರ್ ಪಡೆ ನಾವು ತೇರಿನ ವಿಚಾರ. ಈ ಸಿರಿ ಪಾಡ್ದನ ಬಂದಾಗ ಬಹುಶಃ ಹೋಮರ್ನ ಈಲೇಡದ ಮಿತ್ತ ಹತ್ತಂಡಲ್ಲ ಈಲೇಡದ ಸಮ ಮನ್ಪುನ ಹಂತೋಗು ನಮ್ಮ ಸಿರಿ ಪಾಡ್ದನ ಬತ್ತು ಮುಟ್ಟುನ ವಿಚಾರ ಹೆಚ್ಚಿನಕ್ಲಿ ನಂಗೆ ಗೊತ್ತಿತ್ತು ನಾವು ಅಂಚ ಅದಕ್ಕೆ ಈ ಸೂರ್ಯ ಚಂದ್ರ ಸಿರಿ ఒక ಸೂರ್ಯ ಚಂದ್ರನ ವಿಷಯ ಬಂದಾಗ ತುಳುವಿರ ನಮ್ಮ ಈ ಸೂರ್ಯ ಚಂದ್ರನ ಬಿಂಬ ಇಜ್ಜಂದ್ರಂಚಿನ ನಮ್ಮ ವಸ್ತೇಜಿಂದ ಹೊಂಡ ತಪ್ಪ ನಮ್ಮ ದೇವರನ್ನ ದುದ್ದಾಯ್ತೋಡಾದಕ್ಕೂ ಅತಂಡ ನಮ್ಮ ಪುದ್ವಾರದ ನುಪ್ಪು ಬಳಸನಂಚಿನ ಕೈಲುಡಾದಕ್ಕೂ ಅತಂಡ ನಮ್ಮ ಈ ಅಳತೆ ಮಲ್ಪನಂಚಿನ ಕಲಸೆ ಸೇರಿಡಾದಕ್ಕೂ ಸೂರ್ಯ ಚಂದ್ರನ ಬಿಂಬ ನಮ್ಮ ತುಪ್ಪ ಬಡ ಆ ನಮೂನೆದ ಪ್ರಾಶಸ್ತ್ಯ ಓವೇ ಶಾಸನದ ತುಳುನಾಡ ಇಟ್ಟು ಸೂರ್ಯ ಚಂದ್ರನ ಬಿಂಬ ಪನ್ನಾಗ ಈಗ ಬೇತೆ ಬೇತೆ ಕಾರಣ ಉಂಟು ಉದ್ದೇಶ ನೀಡೋದು ಆ ಒಂದು ಬಿಂಬನು ದೇವಕಿ ಬೈದೆದಿ ನೇರು ಪಂಚಿನ ಜಾನಪದ ವಿಚಾರ నేను విమర్శవంతది రఘురామ్ వర్కాడి మేరు రచించిన పవిత్రమైన గ్రంథ సూర్య చంద్ర సిరి ಇನಿ ಲೋಕಾರ್ಪಣೆ ಮಾಡಿದರೆ ನಮ್ಮ ಆತ್ಮೀಯರಾಯಿನ ತುಕಾರಾಮ್ ಪೂಜಾರಿ ಅಧಿಕಾರಿ ಸತ್ಯದ ವಿದೆ ಅಧಿಕಾರಿ ಪಂಪಿನ ಒಂದು ವಿದೆ ಯಾನು ಎನ್ನ ಅಮ್ಮನ ಕಾಲೋಡು ಕಂಡದ ಪನಿಯೇ ಎಂಕಲು ಜೋಡು ಕಾಡು ಪೋನಾಗ ಎಂಕಲು ಅಮ್ಮಿಯರು ಮೆರಳುತ್ತೇವೆ ಎನ್ನ ಕಾಡ್ದ ಮುತ್ತೇನೆ ನಾನು ಕೊಯ್ತು ವಾಬಿದೆ ಕಂಡ ತೂತಾರೆ ನೆನಪು ಅಂಚಿನ ಒಂಜಿ ಪವಿತ್ರವಾಯಿನ ಒಂದು ವಿದೆ ಕೋಟಿ ಚೆನ್ನೈನ ಕಾಲೋಡ್ಲ ಆತ್ಮ ಉಲ್ಲೇಖ ಒಂದು ಅಧಿಕಾರಿ ವಿದೆ ಬಂದಿದೆ ಅಂಚಿನ ಒಂಜಿ ವಿದೆತ್ತ ಪರಮ ಪವಿತ್ರವಾಯಿನ ವಿದೆ ಅಂಚಿನ ಒಂಜಿ ಅಮೃತ ಸಹಜವಾಯಿನ ಒಂಜಿ ವಿದೆತ್ತ ಉಲ್ಲೇಖ ವರ್ಕಾಡಿ ಮಾಡಿದ್ರು ನನ್ನತ್ ಹಲವಾರು ನೆಟ್ಟು ಎಡ್ಡೆ ವಿಚಾರಕ್ಕೂ ನನ್ನ ಬೂಕ್ ಓದುವುದು ತಿಳಿಯೋದು ಇಂಚಿನ ಒಂಜಿ ಎಡ್ಡೆ ಕೆಲಸನು ಆರು ಈ ನಾಡಿದ ಅರ್ಪಣೆ ಮಾಡ್ತಾರೆ ಲೋಕಾರ್ಪಣೆ ಈ ಬೂಕು ನಲ್ಲ ಇಂಚಿನ ಒಂಜಿ ಕೃತಿಕಲೇನ ವರ್ಕಾಡಿನ ಮಲ್ಲ ಕೈಟ್ ಮಲ್ಲ ಬೂಕುಲೇನು ಬರಪಿನಂಚಿನ ಶಕ್ತಿನ ಕೋಟಿ ಚೆನ್ನೈಯರು ಅತ್ತಂದ ಕಟಿಯಲು ದುರ್ಗಾ ಪರಮೇಶ್ವರಿಯಮ್ಮ ಅರಿಯ ಹೊರಡು ಕಲ್ಪಿನ ಆಶೀರ್ವಾದ ಬರ್ತದೆ ನಾನು ವೆಟ್ಟ ಪಾತ್ರವಂತರು ಜಯ ಪೊರ್ಲುದ ಒಂದು ಕಿರಿಯ ಕಾರ್ಯಕ್ರಮ ಅವೇನು ಪೊರ್ಲ ಕಂಟಿಡು ಬಿಡುಗಡೆ ಮಾಡ್ತೀರಿ ಬಿಡುಗಡೆ ಮಾಡ್ತೀರಿ ಮಾತ್ರ ಐದ ಬಗ್ಗೆ ಬಾರಿ ಪೊರ್ಲುದ ಪಾತ್ರೆ ಪ್ರೊಫೆಸರ್ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಯಾನು ರೆಡೇ ಪಾತ್ರ ಬಂದ ದಾದ ಬಂದಾಗ ನಮ್ಮ ರಘುನಾಥ್ ವರ್ಕಾಡಿಯನ್ನ ಅದನ್ನ ಒಂದು ಪ್ರಾಮಾಣಿಕ ಅದನ್ನ ನಿಷ್ಠೆ ಬಕ್ಕೊಂದು ಅದನ್ನ ಸತ್ಯನಿಷ್ಠೆ ಐದ ಬಗ್ಗೆ ಇಂತು ಬಾರಿಗೆ ಖುಷಿ ಆಗ್ತದೆ ಬಂದಾಗ ಒಂದು ನೇರ ನುಡಿತ ವ್ಯಕ್ತಿ ಅವ್ ಇಂಚಿನ ಇತ್ತರನ್ನೆಲ್ಲ ಅವೇನು ಅಪಗನೆ ಮಾಡೋದನ್ನ ಅಂಚಿನ ಪೂರ ತೂವೊಂದು ಒಂದು ಗ್ರಾಮೀಣ ಮಟ್ಟವು ಒಂದು ಜನಪದದ ಅದರ ಸುರುತ ಕುದುರಿದ್ದಿದ್ದೆ ಕೆದಂಬಾಡಿದ ಮಲರಾಯಿ ಕಡಂಬಾರದ ಮಲರಾಯಿ ಅವು ಸತ್ಯನ ಬಗ್ಗೆ ದೈವನ ಬಗ್ಗೆ ಬರೀತೀನಿ ನಾವು ಮಲರಾಯನ ಬಗ್ಗೆ ಬರೀತಾನೆ ಐಟು ಗೊಡಾಪಿನ ಇಡೀ ನಮ್ಮ ತುಳುನಾಡಿತ್ತಿನ ಮಾತ ಏತು ಸತ್ಯ ದೈವನುಳ್ಳ ಐತ ಪುದರ್ಲ ಕೊಡ್ತಿದ್ದೆ ಎರಡನೇದಾದ್ದು ಬಾರಿ ಪೊರ್ಲದ ಪುದರ್ ಓಪತ್ತಿ ಮಾಲೆ ಪಂಡಿದ್ದು ಆ ಪುಸ್ತಕ ಬರೆದು ಮೂದಿನದಾದ ಇನಿ ಅರ್ನ ಅಮ್ಮ ಅರಿಗೆ ಪಂತಿನಂಚಿನ ನೆಟ್ಟು ದಾದವನ್ನಗ ಎರಡು ವಿಷಯ ಉಂಟು ಒಂಜಿ ಅಪ್ಪನ ಮಿತ್ತಿದಂಚಿನ ಮೋಕೆಲ್ಲ ತೋರ್ಜಬೇರೆ ಐತ ಒಟ್ಟಿಗೆ ಎಂಚಿನ ಪೂರ ವಿಷಯ ಉಂಡ ಅವೇನು ಅಪ್ಪನ ಮುಖಾಂತರ ಕೇಂದ್ರ ಇನಿ ಎಂಜಿ ಬರಹದ ಮೂಲಕ ತೋಜೋಂಚಿನ ಕಾರ್ಯ ಖಂಡಿತವಾದಲ್ಲ ತುಕಾರಾಮ್ ಪೂಜಾರ ಪಂಡಿಗೆ ನಾವು ಸ್ತುತ್ಯಾಹ ಪಂಪುಲಿಕ್ಕೆ ಎರಡು ಪಾತ್ರ ಇತ್ತು ಇತ್ತೆ ವಿಷಯ ಯಾನ ನಮ್ಮ ಕೇಳೊಂದಿತ್ತು ಎಂಚಿನ ಬಂದಾಗ ಜಾಲದ ಜತ್ತಿ ಪೂಜಾರ್ನ ಕಥೆಯನ್ನು ಕೇಳಿದಾಗ ಅಮ್ಮ ಬಂದಿದ್ದೇವೆ ಈ ಮಾಣಿ ಬಾಲಿ ಉಳಿದು ಬರ್ತೀವಿ ನಾವು ಜಾರದ ಅಂಡ ಶ್ರೀತ ಮೋಹನ್ ಕೋಟೆ ಅಂದ್ರು ಬರೀತೇನೆ ಕೂಡ ಅವು ಮಣಿಪಾಲದಲ್ಪದ ಒಂದು ವಿಷಯ ಬರೀತಾರೆ ಅಂಚರ್ದು ಎಂಕ್ಲ ಐದು ಒಂಚೂರು ನಿಂತರು ದಾದ ಅಂಡ ಆದ ಸುಮಾರು ಇಂಕು ವಿಷಯ ಬಂತಿರು ಅವ್ ಇಂಚ ಮಾಣಿಬಾರಿ ಬಂದಲ್ಪ ಭಕ್ತರು ಬಂದು ಯಾರು ಅವನು ಬರೆದಿತ್ತು ಎಂಕ್ ಬರೆಯೋಡು ಅವನ್ ಲೇಖನ ಮಲ್ಪೋಡು ಅದು ಪೂರ ಆಸೆ ಇತ್ತು ನಾಳ ಐತಿ ಅಂಡ ಇವನು ರಘುನಾಥ್ ವರ್ಕಾಡಿಯರು ತನ್ನ ಅಮ್ಮ ಪಂಡಿನಂಚಿನ ಮಾತ ವಿಷಯವನ್ನು ತೆರೆಯೊಂದು ಅರ್ಥ ಮತ್ತೊಂದು ಈ ಬುಕ್ದ ಮೂಲಕ ಬರೆದಕ್ಕಂತ ನಂಗೆ ಮಾತ ಕೊಡ್ತೇವೆ
ಪ್ರೊಫೆಸರ್ ತುಕಾರಾಮ್ ಪೂಜಾರಿ ಪಲ್ಯಕನೆ ಈ ತುಳುನಾಡದ ವಿಷಯ ಎಂಚಿನ ಒಂದು ಬೋಡ ಅವನ ಪುಸ್ತಕದ ಮುಖದ ಬರೆಯನ್ನು ಮಾತ್ರ ಬರ್ಪಿನ ಪೀಳಿಗೆಗೆ ಅವನು ತಿಳಿಯುವಂತೆ ಸಾಧ್ಯ ಬರ್ಪಿನ ತೊಳೆದು ಕೊಡ್ತಾರೆ ವರ್ಕಾಡಿಯರೆ ಮಾತಕನ ಪರವಾದ ಈಗ ಸೊಲ್ಮೆಲಿನ ಸಂದಾದ ಇನಿತ ಈ ಒಂಜಿ ಬುಕ್ಕದ ಲೇಸಿಗೆ ಪೊರ್ಣ ಕಂಟು ಬಂದಿರಲಿಲ್ಲ ಎಡ್ಡೆ ಒಂಜಿ ಜನತೆ ಇದು ಬಿಡುಗಡೆ ಮಾಡ್ತಾರೆ ಅಂತ ಹೇಳಿದ್ರೆ ಈಗ ಸೊಲ್ಮೆಲಿನ ಕೂಡ ಸಂದಾಯಿತ ಮಾಡ್ಕೊಂಡು